ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 7/12/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಮಾತಲ ಕರ್ಮದ ಮಿತ್ತ ಆಧಾರಿತವಾದುಂಡು. ಸದಾ ಗಮನಪ್ಪಡು ಮಾಯಿಗೆ ವಶೀಭೂತಾದು ಶಿಕ್ಷೆನ ಅನುಭವಿಸುನಂಚಿನ ಹೂವೇ ಉಲ್ಟಾ ಕರ್ಮ ಆವಂದೆಪ್ಪಡು. ಪ್ರಶ್ನೆ: ಬಾಬನ ದೃಷ್ಟಿಡು ಮಾತಿರ್ದಲ ಅಧಿಕ ಬುದ್ಧಿವಂತರಿರು. ಉತ್ತರ: ಏರಡ ಪವಿತ್ರತೆದ ಧಾರಣೆ ಎಪ್ಪುಂಡೋ ಅಕುಲೇ ಬುದ್ಧಿವಂತ ಆದುಪ್ಪೇರು. ಪತಿತರು ಬುದ್ಧಿಹೀನ ಆದುಲ್ಲಿರು, ಪಾವನರು ಬುದ್ಧಿವಂತ ಆದುಲ್ಲಿರು. ಲಕ್ಷ್ಮೀನಾರಾಯಣರಿಗೆ ಮಾತಿರ್ದಲ ಮಸ್ತ್ ಬುದ್ಧಿವಂತರು ಪಂದು ಪನುಡಾಪುಂಡು. ನಿಕುಲು ಜೋಕುಳ್ಳ ಸಹ ಬುದ್ಧಿವಂತ ಆದುಲ್ಲರು. ಪವಿತ್ರತೆನೆ ಮಾತಿರ್ದಲ ಮುಖ್ಯವಾದುಂಡು. ಆಯ್ನಿಡ್ದವರ ಬಾಬಾ ಎಚ್ಚರಿಕೆ ಕೊರ್ಪೇರು. ಜೋಕುಲೆ ಈ ಕನ್ನುಲು ಮೋಸ ಮಲ್ಪಂದೆಪ್ಪಡು. ಇಂದಿರ್ದು ಜೋಪಾನ ಆದುಪ್ಪುಲೆ. ಈ ಪರತು ಪ್ರಪಂಚನು ತೂದುಲ ತೂವಂದಿಲೆ ಕೊಪ್ಪುಲೆ. ಹೊಸ ಪ್ರಪಂಚ ಸ್ವರ್ಗನು ನೆನಪು ಮಲ್ಪುಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲು ಇನ್ನೆನ್ನಂತೂ ತಿರಿಯೊಂದೇರು. ಈ ಪರತು ಪ್ರಪಂಚಡು ಯಾನು ಎಂಕುಲು ಒಂತೆ ದಿನತ ಯಾತ್ರಿಕ ಆದುಲ್ಲ. ನನ 40,000 ವರ್ಷಲು ಮುಲ್ಪನಿ ಉಪ್ಪೊಡು ಪಂದು ಪ್ರಪಂಚದ ಮನುಷ್ಯರು ತೆರಿವೆರು. ನಿಕುಲು ಜೋಕುಲಿಗಂತೂ ನಿಶ್ಚಯ ಉಂಡತ್ತೆ. ಐನಿರ್ದವರ ಈ ಪಾತೆರನು ಮರಪೊಡ್ಸಿ ಮುಲ್ಪ ನಿಕುಲು ಕುಲ್ದಿತ್ತಂಡಲ ಸಹ ನಿಕುಲು ಜೋಕುಲಿಗೆ ಉಲೈಗೆ ಗದ್ಗತಿ ಆದುಪ್ಪೊಡು. ದೇಪಂಡ ಈ ಕನ್ನರ್ದು ಎಂಚಿನ ಮಾತೆಂತೂ ಒಂದು ಪೊರೋ ಮಾತಲ ವಿನಾಶ ಒಂದುಂಡು. ಆತ್ಮ ವಿನಾಶಿಯಾದುಂಡು. ಎಂಕುಲು ಆತ್ಮಲು 84 ಜನ್ಮನು ದೆತ್ತೊಂದುಲ್ಲ. ಇತ್ತೆ ಇಲ್ಲಗ ಲೆತ್ತೊಂದು ಪೈರೆ ಬಾಬಾ ಬೈದಿರು. ಏಪ ಪರತ್ ಪ್ರಪಂಚದ ಮುಕ್ತಾಯ ಆಪುಂಡೋ ಅಪಗ ಹೊಸ ಪ್ರಪಂಚವಾದ ಮಲ್ಪೆರೆ ಬಾಬಾ ಬರ್ಪೆರು. ಹೊಸ ತೆರ್ದು ಪರತಿರ್ದು ಹೊಸ ಪ್ರಪಂಚ ಇಂಚಾಪುನು ಪನ್ಪುನ ನಿಕುಲು ಬುದ್ಧಿಡುಂಡು. ಎಂಕುಲು ಮಸ್ತ್ ಸರಿ ಚಕ್ರನು ತಿರುಗುದ. ಈ ಇತ್ತೆ ಚಕ್ರ ಪೂರ್ಣ ಆವೊಂದುಂಡು. ಹೊಸ ಪ್ರಪಂಚೋಡು ಎಂಕುಲು ಕೆಲವೆರೆ ಮನುಷ್ಯರು ಉಪ್ಪುಜೆರು. ಉರಿ ಲೆಕ್ಕನೆ ಮಾತಲ ಕರ್ಮದ ಮಿತ್ತ ಆಧಾರಿತವಾದುಂಡು. ಮನುಷ್ಯರು ಉಲ್ಟಾ ಕರ್ಮ ಮಲ್ತಿರಡವು ಅವಶ್ಯವಾದ ತಿನ್ಪುಂಡು. ಐರ್ದು ಬಾಬಾ ಕೇನ್ವೆರು. ಈ ಜನ್ಮಡು ಒವ್ವೇ ಅಂಚಿನ ಪಾಪನಂತೂ ಮಲ್ತಿಜತ್ತೆ. ಇಂದು ಪತಿತ ಚಿಚಿ ರಾವಣ ರಾಜ್ಯವಾದುಂಡು. ಇಂದು ಅಂಧಕಾರ ಪ್ರಪಂಚವಾದುಂಡು. ಇತ್ತೆ ಬಾಬಾ ನಿಕುಲು ಜೋಕುಲಿಗೆ ಆಸ್ತಿನು ಕೊರೊಂದುಲ್ಲೆರು. ನಿಕುಲು ಜೋಕುಲಿ ಇತ್ತೆ ಭಕ್ತಿ ಮಲ್ಪುಜರು. ಭಕ್ತಿ ಅಂಧಕಾರಡು ಪೆಟ್ಟು ತಿನ್ನೊಂದು ಬೈದರು. ಇತ್ತೆ ಬಾಬಾ ಕೈಕ್ ತಿಕ್ಕದಿರು. ಬಾಬನ ಆಶ್ರಯ ಇಜ್ಜಂದೆ ನಿಕುಲು ವಿಷಯ ವೈತರಣಿ ಸುದೆಟ್ಟು ಮುರ್ಕೊಂದುಲ್ಲರು. ಅರ್ಧಕಲ್ಪ ಭಕ್ತಿ ಇಪ್ಪುಂಡು. ಜ್ಞಾನ ತಿಕ್ಕು ನಿರ್ದವರ ನಿಕುಲು ಸತ್ಯಯುಗಿ ಹೊಸ ಪ್ರಪಂಚೋಡು ಪಿದರ್ದು ಪೋಪರು. ಇತ್ತೆಂತಿಂದು ಪುರುಷೋತ್ತಮ ಸಂಗಮಿಗವಾದುಂಡು. ಇತ್ತೆ ನಿಕುಲು ಚೀಚಿ ಪ್ರಪಂಚರ್ದು ಪಾವನಿರು ಮುಳ್ಳುರ್ದು ಪೂವಾವುದುಲ್ಲರು. ಏರು ಮಲ್ಪೆರು ಬೇಹದ್ದದ ಬಾಬಾ. ಲೌಕಿಕ ಬಾಬನು ಬೇಹದ್ದದ ಬಾಬಾ ಪಂದು ಪನ್ಪುಜೆರು. ನಿಕುಲು ಬ್ರಹ್ಮ ಬೊಕ್ಕ ವಿಷ್ಣುನ ಕರ್ತವ್ಯನು ತೆರಿಯೊಂದರು. ಚರಿತ್ರೆಲ್ಲ ತೆರಿಯೊಂದರು. ಐನಿರ್ದವರ ನಿಕುಲಿಗೆ ತೊಂಜಿ ಶುದ್ಧ ನಶೆ ಉಪ್ಪುಂಡು. ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಇಂದು ಮಾತಲ ಸಂಗಮೊಡೆ ಉಪ್ಪುಂಡು. ಬಾಬಾ ಕುಲುದು ಇತ್ತೆ ನಿಕುಲು ಜೋಕುಲಿಗೆ ತೆರಿಪದು ಕೊರ್ಪೆರು. ಇಂದು ಪರತು ಬೊಕ್ಕ ಹೊಸ ಪ್ರಪಂಚದ ಸಂಗಮವಾದುಂಡು. ಪತಿತೆರನು ಪಾವನ ಮಲ್ಪೆರ ಬಲೆ ಪಂದು ಬಾಬನ ಲೆಪ್ಪೆರು. ಈ ಸಂಗಮೊಡೆ ಬಾಬನ ಪಾತ್ರ ನಡಪುಂಡು. ಬಾಬಾ ರಚಯಿತ ನಿರ್ದೇಶಕ ಆದುಲ್ಲಿರತ್ತೆ. ಐನಿರ್ದವರ ಅವಶ್ಯವಾದ ಅರ್ನ ಪಾತ್ರ ಉಪ್ಪುಜೆ. ಮಾತೆರೆಗ್ಲ ತೆರಿದುಂಡು ಅಕ್ಲೆಗ್ ಮನುಷ್ಯರು ಪಂದು ಪನ್ಪುಜೆರು. ಅರೆಗ್ ತಮ್ಮ ಶರೀರನ ಇಜ್ಜಿ ಒರಿನ ಮಾತೆರೆಗ್ಲ ಮನುಷ್ಯ ಅತ್ತನ ದೇವತೆಲು ಪಂದು ಪನ್ಪೆರು. ಶಿವಬಾಬಾಗ ದೇವತೆ ಪಂದಾವಡು ಅತ್ತನ ಮನುಷ್ಯರಿಂದಾವಡು ಪನ್ಪುಜೆರು. ಕೇವಲ ತಾತ್ಕಾಲಿಕವಾದ ಈ ಶರೀರನ ಆಧಾರವಾದ ದೆತೊಂದೆರು. ಗರ್ಭೋರ್ದು ಜನ್ಮ ದೆತೊಂದೆಜೆರು. ಆ ಬಾಬನೆ ತೆರಿಪೇರು. ಜೋಕುಲೆ ಶರೀರ ಇಜ್ಜಂದೆ ಯಾನು ರಾಜಯೋಗನು ಎಂಚ ಕಲ್ಪವಡು. ಭಲೆ ಮನುಷ್ಯರು ಏನನು ಕಲ್ಲು ಮುಳ್ಳುಡುಲ್ಲೆರು ಪಂದು ಪಂಡುದು ಬಿಡುಪೇರು. ಅಂಡ ಯಾನು ಎಂಚ ಬರ್ಪೆ ಪನ್ಪುನೆ ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ನಿಕುಲು ಇತ್ತೆ ರಾಜಯೋಗನು ಕಲ್ತೊಂದುಲ್ಲರು. ಇಂದೇನು ಹೂವೇ ಮನುಷ್ಯರು ಕಲ್ಪೆಯರೆ ಸಾಧ್ಯ ಇಜ್ಜಿ. ದೇವತೆಲಂತೂ ರಾಜಯೋಗನು ಕಲ್ಪೆಯರೆ ಸಾಧ್ಯ ಇಜ್ಜಿ. ಮುಲ್ಪ ಈ ಪುರುಷೋತ್ತಮ ಸಂಗಮಿಗೊಟ್ಟೆ ರಾಜಯೋಗನು ಕಲ್ತದ್ದು ದೇವತೆಯ ಪರ. ಇತ್ತೆ ನಿಕುಲು ಜೋಕುಲಿಗೆ ಮಸ್ತ್ ಖುಷಿ ಇಪ್ಪುಂಡು. ಎಂಕುಲು ಇತ್ತೆ 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತದ. ಬಾಬಾ ಕಲ್ಪಲ ಬರ್ಪೆರು. ಸ್ವಯಂ ಆರೆ ತೆರಿಪೇರು. ಜೋಕುಲೆ ಇಂದು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಶ್ರೀಕೃಷ್ಣೆ ಸತ್ಯಯುಗದ ಸುರುತ ರಾಜಕುಮಾರ ಆದಿತ್ತೆ ಕೂಡ
ಆರೆ 84 ಜನ್ಮದ ಚಕ್ರವನ್ನು ತಿರುಗುವೆರು ಶಿವ ಬಾಬನ 84 ಜನ್ಮದ ಚಕ್ರೋಡು ಬರ್ಪುಜೇರು. ಶ್ರೀಕೃಷ್ಣನ ಆತ್ಮ ಪುರ್ಲೊಡ್ದು ಶಾಮಾದುಂಡು ಈ ಪಾತೆರಳು ಏರಿಗ್ಲ ತೆರೆದಿಚ್ಚಿ ನಿಕ್ಲೆಟ್ಲ ನಂಬರ್ ವಾರು ತೆರಿಯೊಂದೇರು. ಮಾಯೆ ಮಸ್ತ್ ಕಠಿಣವಾದುಂಡು ಏರೆಲ್ನ ಬುಡ್ಪುಜೆ. ಬಾಬಾಗ ಮಾತಲ ಅರ್ಥ ಆಪುಂಡು ಮಾಯೆ ಮೊಸಲೆ ಒರಾಣೆ ನಿಂಗದು ಬಿಡ್ಕೊಂಡು ಇಂದು ಬಾಬಾಗ ಮಸ್ತ್ ಎಡ್ಡೆ ಗೊತ್ತುಂಡು. ಬಾಬಾ ಅಂತರ್ಯಾಮಿ ಬಂದು ತೆರಿಯ ನೋಡ್ಚಿ ಬಾಬಾಗ ಮಾತಿರ್ನಲ್ ಚಟುವಟಿಕೆ ತೆರಿದುಂಡು ಸಮಾಚಾರ ಅಂತೂ ಬಾಬನ ಕೈತಲು ಬರ್ಕೊಂಡತ್ತೆ. ಮಾಯೆ ಒರಾಣೆ ಪಜ್ಜೆ ತಿಂದು ಬಿಡ್ಕೊಂಡು ಇಂಚಿನ ಮಸ್ತ್ ಪಾತ್ರೆಗಳು ನಿಕಲು ಜೋಕ್ಲೆಗ್ಲ ತೆರಿಯುಜಿ ಬಾಬಾಗಂತೂ ಮಾತಲ್ಲ ತೆರಿದುಂಡು ಪರಮಾತ್ಮ ಅಂತರ್ಯಾಮಿ ಬಂದು ಪಂಡದು ಬಿಡ್ಪೇರು. ಅಂಡೆ ಯಾನ್ ಅಂತರ್ಯಾಮಿ ಅತ್ತು ಪಂದು ಬಾಬಾ ತೆರಿಪವೇರು ಪ್ರತಿಯೊರಿಯನ ಚಲನೆರ್ದು ತೋಜುಂಡುತ್ತೆ. ಮಸ್ತ್ ಪತಿತ ನಡವಳಿಕೆಡು ನಡಪೇರು ಆಯ್ನಿರ್ದವರ ಬಾಬಾ ಪದೇ ಪದೇ ಜೋಕ್ಲಿಗೆ ಎಚ್ಚರಿಕೆ ಕೊರ್ಪೇರು. ಮಾಯ ಹಿಡ್ದು ರಕ್ಷಣೆ ಮಲ್ಪೊಡಾಪುಂಡು ಫಲೆ ಬಾಬಾ ತೆರಿಪದು ಕೊರ್ಪೇರು. ಆಂಡಲ ಸಹ ಕೆಲವರ್ನ ಬುದ್ಧಿಡು ಕುಲ್ಲುಜಿ ಕಾಮ ಮಹಾಶತ್ರುವಾದುಂಡು ಎಂಕುಲು ವಿಕಾರುಡು ಪೋಂದುಲ್ಲ ಪಂದು ಕೆಲವರಿಗೆ ತೆರಿಯುನ್ಲ ಇಜ್ಜಿ. ಈ ರೀತಿಲ ಆಪುಡು ಆಯ್ನಿರ್ದವರ ಬಾಬಾ ತೆರಿಪವೇರು ಎಂಚಿನನೆ ತಪ್ಪಾಂಡ ಆಯ್ನ ಸ್ಪಷ್ಟವಾದ ತೆರಿಪಲೆ ಮುಚ್ಚಿದ್ದಿ ಒಡ್ಚಿ ಇಜ್ಜಿ ಬಂದಿತ್ತಂಡ ಒಂಜೆಕ್ ನೂದೆ ತಾಟ್ ಪಾಪ ಅದು ಬಿಡ್ಪುಂಡು. ಅವು ಉಲೈಗೆ ತಿನ್ನೊಂದುಪ್ಪುಂಡು ವೃದ್ಧಿಯ ಒಂದುಪ್ಪುಂಡು ವರಾನೆ ತೀರ್ಥಿಗೆ ಬೂರುವಾರು ಆಯ್ನಿರ್ದವರ ಜೋಕುಲು ಬಾಬನ ಜೊತೆ ಸಂಪೂರ್ಣ ಸತ್ಯವಾದ ಉಪ್ಪುಡಾಪುಂಡು ಇಜ್ಜಂದೆತ್ತನ್ನ ಮಸ್ತ್ ಮಸ್ತ್ ನಷ್ಟ ಅದು ಬಿಡ್ಪುಂಡು. ಇಂದುವಂತೂ ರಾವಣನ ಪ್ರಪಂಚವಾದುಂಡು ರಾವಣನ ಪ್ರಪಂಚ ಎಂಕುಲು ದಯಗೆ ನೆನಪು ಮಲ್ಪುಣವು. ಎಂಕುಲಂತೂ ಹೊಸ ಪ್ರಪಂಚಡು ಪೋಡಾಪುಂಡು ಬಾಬಾ ಹೊಸ ಇಲ್ಲನ್ನು ಕಟ್ಟುವಿರಂದಿತ್ತಂಡ ಇಂಕುಲೆಗಾದು ಹೊಸ ಇಲ್ಲು ತಯಾರಾವುಂದುಂಡು ಪಂದು ಜೋಕುಲು ತೆರಿವೇರು. ಮಸ್ತ್ ಖುಷಿಪ್ಪುಂಡು ಮುಲ್ಪ ಅಂತೂ ಇಂದು ಬೇಹದ್ದದ ಪಾತೆರ ಆದುಂಡು ಎಂಕ್ಲೆಗಾದು ಹೊಸ ಪ್ರಪಂಚ ಸ್ವರ್ಗ ತಯಾರಾವುಂದುಂಡು ಇತ್ತೆ ಎಂಕುಲು ಹೊಸ ಪ್ರಪಂಚಡು ಪೋಂದುಲ್ಲ ಕೂಡ ಏರೇತು ಬಾಬನು ನೆನಪು ಮಲ್ಪೆರು ಆತು ಪಾವನಾದುಪ್ಪೆರು ಎಂಕುಲು ವಿಕಾರುಳೆಗು ವಶಾದು ಮುಲ್ಲಾದು ಬಿಡ್ತಾ ಜೋಕ್ಲೆಗೆ ತೆರಿದುಂಡು ಏರು ಬರ್ಪುಜಿರೋ ಆಕುಲು ಮಾಯಿಗೆ ವಶಾದು ಬಿಡ್ತೇರು. ಬಾಬನ ಕೈತಲು ಇಜ್ಜಿ ವಿರೋಧಿಯಾದು ಬಿಡ್ತೇರು. ಭರತ್ ಶತ್ರುನ ಕೈತಲು ಪಿದರ್ದು ಪೋದುಲ್ಲೆರು ಎಂಚ ಮಸ್ತ್ ಜನನು ಮಾಯೆ ನುಂಗುದು ಬಿಡ್ಕೊಂಡು ಮಸ್ತ್ ಜನ ಸಮಾಪ್ತಿ ಆಪೇರು. ಮಸ್ತ್ ಎಡ್ಡೆ ಜೋಕುಲು ಎಂಕುಲು ಇನ್ನೇನು ಮಲ್ಪ ಐನು ಮಲ್ಪ ಎಂಕುಲು ಯಜ್ಞಗಾದು ಪ್ರಾಣ ಕೊರ್ರೆಗುಲ ತಯಾರಾದುಲ್ಲ ಪಂದು ಪನ್ಪೇರು. ಅಂಚಿನಕುಲು ಇನಿ ಇಜ್ಜಿ ನಿಖಲ್ನ ಲಡಾಯಿ ಮಾಯದ ಜೊತೆ ಉಂಡು ಪ್ರಪಂಚದ ಏರೆಗುಲ ಸಹ ಮಾಯದ ಜೊತೆ ಲಡಾಯಿ ಎಂಚಾಪುನು ಪನ್ಪುನವು ತೆರೆದಿಜೆ. ದೇವತೆಲು ಬೊಕ್ಕ ಅಸುರರುಡ ಲಡಾಯಿ ನಡತಂಡು ಕೌರವೆರು ಬೊಕ್ಕ ಪಾಂಡವೆರುನ ನಡುವೆ ಲಡಾಯಿ ನಡತನು ಪಂದು ಶಾಸ್ತ್ರೋಡು ತೊಜ್ಪದೇರು. ಇಂದು ರಡ್ಡು ಪಾತ್ರೆಲು ಶಾಸ್ತ್ರೋಡು ಎಂಚೊಂಡು ಪಂದು ಏರನಾಂಡಲ ಕೇನ್ಲೆ ದೇಪಂಡ ದೇವತೆಲಂತೂ ಅಹಿಂಸಕಾದುಲ್ಲೇರು ಆಕುಲು ಸತ್ಯಗೊಟ್ಟೆ ಬರ್ಪೇರು. ಆಯ್ನಿರ್ದವರ ಆಕುಲು ಕಲಿಯುಗೊಟ್ಟು ಪೆಟ್ಟು ಲಡಾಯಿ ಮಲ್ಪೆರು ದಯಗೆ ಬರ್ಪೇರು. ಕೌರವೆರು ಬೊಕ್ಕ ಪಾಂಡವೆರ್ನ ಅರ್ಥನು ತೆರಿಯೊಂದಿಜೇರು ಶಾಸ್ತ್ರೋಡು ಎಂಚಿನ ಬರೆತೆರೋ ಐನೇ ಓದುದು ಪಣಂದುಪ್ಪೇರು. ಈ ಬ್ರಹ್ಮರಂತೂ ಇಡೀ ಗೀತೆನೇ ಓದುವೆರು ಏಪ ಈ ಗೀತ ಅತನ ಈ ಜ್ಞಾನ ತಿಕ್ಕೊಂಡು ಅಪಗ ಗೀತೆಡು ಈ ಲಡೈ ಇಂಚಿನತ ಪಾತ್ರಲು ಎಂಚ ಬರೆತೇರು ಪಂದು ವಿಚಾರ ನಡತಂಡು ಕೃಷ್ಣ ಗೀತೆದ ಭಗವಂತೆತ್ತು ಬೆರಡ ಬಾಬಾ ಕುಲ್ದಿನೆಡ್ದವರ ಮೆರ್ನ ಮೂಲಕ ಗೀತೆನು ಬುಡ್ಪಾಯರು. ಈತೆ ಬಾಬನ ಮೂಲಕ ಎತ್ತೊಂಜಿ ಬೊಲ್ಪು ತಿಕ್ಕದುಂಡು ಆತ್ಮಗು ಬೊಲ್ಪು ತಿಕ್ಕೊಂಡು ಐನಿಡ್ದವರ ಬಾಬಾ ತೆರಿಪವೆರು. ಜೋಕ್ಲೆ ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಬೇಹದ್ದದ ಬಾಬನು ನೆನಪು ಮಲ್ಪಲೆ ಭಕ್ತಿಡು ನಿಕುಲು ನೆನಪು ಮಲ್ತೊಂದಿತ್ತರು. ನಿಕುಲು ಈರ್ ಬತ್ತರಡ ಎಂಕುಲು ಬಲಿಹಾರಿ ಆಪ ಪಂದು ಪಣೊಂದಿತ್ತರು. ಆಂಡ ಆರು ಎಂಚ ಬರ್ಪೇರು ಎಂಚ ಬಲಿಹಾರಿ ಆಪೇರು ಇಂದು ದಹಾಲ ತೆರೆದಿಜ್ಜರು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಎಂಚನೋ ಎಂಕುಲು ಆತ್ಮಲು ಅವೇ ರೀತಿಯುಳ್ಳ ಬಾಬಾ ನಾವು ಅಲೌಕಿಕ ಜನ್ಮ ಆದುಂಡು ಆರು ಬತ್ತದು ನಿಕುಲು ಜೋಕ್ಲಿಗೆ ಎಡ್ಡೆ ಓದವೆರು ಬೇರಂತೂ ಅವೇ ಎಂಕಲ್ನ ಕಲ್ಪದ ಪಿರೋದ ಅಪ್ಪಾದುಲ್ಲೇರು ಕಲ್ಪಲ ಬತ್ತದು ಎಂಕಲ್ನ ಅಪ್ಪಾದುಲ್ಲೇರು ಪಂದ ನಿಕುಲು ಪನ್ಪರು. ಎಂಕುಲು ಮಾತೆರ್ಲ ಬಾಬಾ ಬಾಬಾ ಪನ್ಪ ಬಾಬಲ ಸಹ ಜೋಕ್ಲೆ ಪಂದು ಪನ್ಪೇರು. ಆರೆ ಶಿಕ್ಷಕನ ರೂಪಡು ರಾಜಯೋಗನು ಕಲ್ಪವೆರು ನಿಕಲೇನು ವಿಶ್ವದ ಮಾಲಿಕ ಆದು ಮಲ್ಪೇರು. ಆಯ್ನಿರ್ದವರ ಇಂಚಿನ ಬಾಬಾಗ ಜೋಕ್ಲು ಆದ ಐದು ಒಕ್ಕ ಅವೇ ಶಿಕ್ಷಕರದು ಶಿಕ್ಷಣನು ಪಡೆಯುಡು ಕೇಂದು ಗದ್ಗತೀತ ಆವಡು ಒಂಜಿ ವೇಳೆ ಪತಿತ ಎರಡ ಆ ಖುಷಿ ಬರ್ಪುಜಿ ಫಲೆ ತಾಂಡಲ ತಲೆಹಾರು ಮಲ್ತೊನ್ಲೆ ಅಕುಲು ಎಂಕಲ್ನ ಕುಲತ್ತು ಮುಲ್ಪ ಮನುಷ್ಯರಿಗೆ ತಂಜಿ ಉಪ ನಾಮ ಪಂಡ ಅಡ್ಡ ಪುದರ್ಲುಪ್ಪುಂಡು. ಇದು ಮಹಾತಲ ಮಿತವಾಯನ ಪಾತೆರ ಆದುಂಡು ನಿಕಲ್ನ ಉಪನಾಮ ತೂಲೆ ಏತು ಮಲ್ಲಾದುಂಡು. ಮಲ್ಲಕ್ಲೇರ್ದುಲ ಮಲ್ಲಕ್ಲು ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಆದುಲ್ಲೇರು. ಅಕ್ಲೆ ನೇರ್ಲ ತೆರಿಯೊಂದಿನೆ ಹೆಜ್ಜೆ
ಶಿವಬಾಬನು ಸರ್ವ್ಯಾಪಿ ಪಂದು ಪಂಡದು ಬಿಡ್ತೀರು. ಬ್ರಹ್ಮನ ಬಗ್ಗೆ ಏರಿಗಳ ಗೊತ್ತುಜ್ಜಿ ಬ್ರಹ್ಮ ವಿಷ್ಣು ಶಂಕರನ ಚಿತ್ರಲ್ಲ ಉಂಡು ಕೂಡ ಬ್ರಹ್ಮನು ಸೂಕ್ಷ್ಮವತನದಲ್ಲಿ ದೆತ್ತೊಂದು ಪೋತಿರು. ಆರ್ನ ಚರಿತ್ರೆಯಿಂದ ಆಲ ತೆರಿಯೊಂದು ಸೂಕ್ಷ್ಮವತನೋಡು ಬ್ರಹ್ಮ ಉಲ್ಪೊರ್ದು ಬತ್ತೇರು. ಸೂಕ್ಷ್ಮವತನೋಡು ಎಂಚ ದತ್ತು ದೆತ್ತೊಂದೇರು. ಐನೇರ್ದವರ ಬಾಬ ತೆರಿಪದಿರು ಬೇರು ಎನ್ನ ರಥವಾದುಲ್ಲೇರು. ಮಸ್ತ್ ಜನ್ಮದ ಅಂತಿಮಡು ಎಂಕುಲು ಬೇರೆನು ಪ್ರವೇಶ ಮಲ್ತದ. ಇದು ಪುರುಷೋತ್ತಮ ಸಂಗಮಯುಗ ಗೀತ ಭಾಗವಾದುಂಡು. ಇಂದೇಟು ಪವಿತ್ರತೆ ಮುಖ್ಯವಾದುಂಡು. ಪತಿತೆರದು ಎಂಚ ಪಾವನಾವಡು ಪನ್ಪುನವು ಏರಿಗಳ ತೆರಜಿಜಿ ಸಾಧು ಸಂತ ಅಂಚಿನಕುಲು ಏಪ್ಪಲ ಕೂಡ ದೇಹ ಸಹಿತ ದೇಹದ ಮಾತ ಸಂಬಂಧವನ್ನು ಮರತದು. ಯಾನ್ವರಿ ಬಾಬನು ನೆನಪು ಮಲ್ಪುಲು ಎಪಗ ಮಾಯದ ಪಾಪ ಕರ್ಮಲು ಭಸ್ಮಾದು ಬುಡುಪುಂಡು ಪಂದು ಪನ್ಪುಜೇರು. ಅಕುಲಂತು ಬಾಬನೆ ತೆರಿಯೊಂದಿಜೇರು. ಗೀತೆಡು ಬಾಬಾ ಪಂತೆರು ಯಾನೆ ಬತದು ಸಾಧು ಸಂತ ಅಂಚಿನಕಲ್ನ ಉದ್ಧಾರ ಮಲ್ಪುವೆ. ಬಾಬಾ ತಿರಿಪವೆರು ಸುರುಡ್ದು ಪಟ್ಟದು ಇಡೆ ಮುಟ್ಟಗಳ ಏರು ಮಾತ ಆತ್ಮಲು ಪಾತ್ರೋಣ ಅಭಿನಯ ಮಲ್ಪೆರೋ ಮಾತಿರ್ನಲ ಇದು ಅಂತಿಮ ಜನ್ಮ ಆದುಂಡು. ಮೊಕಲು ನಾವು ಇದು ಅಂತಿಮ ಜನ್ಮ ಆದುಂಡು. ಮೊಕುಲೆ ಕೂಡ ಬ್ರಾಹ್ಮಣ ಆದುಲ್ಲೇರು. ಬಾಲ್ಯಡು ಹಳ್ಳಿದ ಬಾಲಕ ಆದುಲ್ಲೇರು. ಸುರುಡ್ದು ಕಡೆ ಮುಟ್ಟಲೇನು 14 ಜನ್ಮನು ಬೇರೆ ಪೂರ್ಣ ಮಲ್ತೆರು. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿದ ಬೀಗ ದಿಪ್ಪುಂಡು. ಇತ್ತೆ ನಿಕುಲು ಬುದ್ಧಿವಂತ ಆದುಲ್ಲರು. ಸುರುಕು ಬುದ್ಧಿಹೀನ ಆದಿತ್ತರು. ಈ ಲಕ್ಷ್ಮೀನಾರಾಯಣರು ಬುದ್ಧಿವಂತ ಆದುಲ್ಲೇರು. ಪತಿತೆರೆಗೆ ಬುದ್ಧಿಹೀನರೆಂದು ಪನುಡಾಪುಂಡು. ಐನೇರ್ದವರ ಮುಖ್ಯವಾಯಿನವು ಪವಿತ್ರತೆಯಾದುಂಡು. ಮಾಯೆ ಎಂಕ್ಲೇನು ಬೂರ್ಪಾದ ಬುಂಡು ಕೆಟ್ಟ ದೃಷ್ಟಿಯಾಂಡು ಪಂದು ಬರೆಪೆರು. ಮಾಯೆಯಂತೂ ಪದೇ ಪದೇ ಸಾವಧಾನ ಕೊರ್ಪುಂಡು. ಜೋಕುಲೆ ಏಪಲ ಮಾಯರ್ದು ಸೋಲುನ ಅನುಭವಿಸೊಚ್ಚಿ ಇತ್ತೆ ಇಲ್ಲಗ ಪೋಡಾಪುಂಡು. ನಿಕ್ಲೇನ ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪುಲೆ ಈ ಪರತು ಪ್ರಪಂಚ ಇತ್ತೆ ಸಮಾಪ್ತಿಯಾಂಡು ಪಂದಿತ್ತಂಡ ಆಂಡು. ಎಂಕುಲು ಪಾವನ ಆಪ ಪಂದಿತ್ತಂಡ ಎಂಕ್ಲೆ ಪಾವನ ಪ್ರಪಂಚ ಬೋಡತ್ತೆ. ನಿಕುಲು ಜೋಕುಲೆ ಪತಿ ತೆರೆದು ಪಾವನ ಆವಡಾಪುಂಡು. ಬಾಬಾ ಅಂತೂ ಯೋಗ ಮಲ್ಪುಜೇರು. ಬಾಬಾ ನೆನಪು ಮಲ್ಪೆರೆ ಆರ್ದಾನೆ ಪತಿತ ಪೆರ್ದಾನೆ. ಬಾಬಾ ಅಂತೂ ತೆರಿಪವೇರು ಯಾನು ಎನ್ನ ಸೇವೆಡು ಉಪಸ್ಥಿತ ಆದುಲ್ಲೆ ಬತ್ತದು ಎಂಕುಲು ಪತಿ ತೆರನು ಪಾವನ ಮಲ್ಪುಲೆ ಪಂದು ನಿಕುಲೇಲೆ ಇದ್ದರು. ನಿಖಿಲ್ನ ಪಾತೆರದ ಲೆಕ್ಕ ಯಾನು ಬೈದೆ. ನಿಖಿಲಿಗೆ ಮಸ್ತ್ ಸಹಜವೈನ ಪಾತೆರನು ತೆರಿಪವೆ ಮನ್ಮನ ಭವ ಭಗವಾನ್ ವಾಚತ್ತೆ. ಕೇವಲ ಕೃಷ್ಣನ ಪುದರ್ನು ಪಾಡ್ನೆರ್ದವರ ಮಾತೆರ್ಲ ಬಾಬನು ಮರೆತುದೇರು. ಬಾಬಾ ಸುರುತಾರು ಕೃಷ್ಣನು 5 ಬೊಕ್ಕದ ದೇವತೆ ಆದುಲ್ಲೆ. ಬಾಬಾ ಪರಮಧಾಮದ ಮಾಲೀಕೆರು. ಕೃಷ್ಣೆ ವೈಕುಂಠದ ಮಾಲೀಕ ಆದುಲ್ಲೇರು. ಸೂಕ್ಷ್ಮವತನಡಂತು ಎಂಚಿನಲ ಉಪ್ಪುಜಿ ಮಾತೆಡಲ ಕೃಷ್ಣೆ ಸುರುತಾದುಲ್ಲೆ. ಕೃಷ್ಣನು ಮಾತೆರ್ಲ ಪ್ರೀತಿ ಮಲ್ಪೆರು. ಒರಿನಕುಲಂತೂ ಕಡೆ ಕಡೆಟ್ಟು ಬರ್ಪೆರು. ಸ್ವರ್ಗುಡು ಮಾತೆರ್ಲ ಪೈರೆ ಸಾಧ್ಯಜ್ಜಿ. ಈತನಿಕುಲು ಮಧುರಾತಿ ಮಧುರ ಜೋಕುಲಿಗೆ ಮಸ್ತ್ ಖುಷಿ ಇಪ್ಪುಡು. ಕೆಲವು ಜೋಕುಲು ಬಾಬನ ಕೈತಲಂತೂ ಬರ್ಪೆರು. ಅವರೇ ಅಕುಲು ಏಪಲ ಪವಿತ್ರ ಆದುಪ್ಪುಜೇರು. ವಿಕಾರುಡು ಪೋಪೆರು ಕೂಡ ಬಾಬನ ಕೈತಲ್ ದೇಗ ಬರುಂದುಪ್ಪೆರು ಪಂದು ಬಾಬಾ ತಿರಿಪೆರು. ಐಕ್ ಯಾಂದಾದ ಮಲ್ಪುನಿ ವಿಕಾರ ಇಜ್ಜಂದೆ ಅಕುಲು ಉಪ್ಪೆರೆ ಸಾಧ್ಯಜ್ಜಿ. ಆಂಡಲ ಬಹುಶ ಪಾಂಡಲ ಬಾನ ನಾಟು ಪಂದು ಇಡೆಗು ಬರ್ಪ ಈರಿಜ್ಜಂದೆ ಎಂಕಲ್ನ ಸದ್ಗತಿನಿ ಏರು ಮಲ್ಪೆರು. ಆಯ್ನೆಡ್ದವರ ಬತ್ತದು ಕುಲ್ಲುವ ಪಂದು ಪನ್ಪೆರು. ಮಾಯೆ ತೊಂಜಿ ಪ್ರಬಲವಾದುಂಡು. ಬಾಬಾ ಎಂಕ್ಲೇನು ಪತಿ ತೆರೆದು ಪಾವನಾದು ಮಲ್ಪೆರು ಪನ್ಪುನ ನಿಶ್ಚಯ ಉಪ್ಪುಂಡು. ಆಂಡ ಎಂಚಿನ ಮಲ್ಪುನಿ ಸತ್ಯನು ಪನ್ಪುನೆರ್ದವರೇ ಪಾಂಡಲ ಅವಶ್ಯವಾದ ಸುಧಾರಣೆ ಆಪುಂಡು ಪಂದು ತೆರಿವೇರು. ಬಾಬಾ ಎಂಕುಲು ಇರೆಡ್ದು ಸುಧಾರಣೆ ಆವಂದುಲ್ಲ ಪನ್ಪುನ ನಿಶ್ಚಯ ಉಂಡು ಪಂದು ಪನ್ಪೆರು. ಇಂಚಿನ ಜೋಕುಲ ಮಿತ್ತು ಬಾಬಾಗ ದಯೆ ಬರ್ಪುಂಡು. ಕಲ್ಪದ ಬೊಕ್ಕಲ ಇಂದು ಈ ರೀತಿ ಆಪುಂಡು. ಇಂದು ಪೊಸದಾಲತ್ತು ಬಾಬಂತು ಪ್ರತಿನಿತ್ಯಲ ಶ್ರೀಮತನು ಕೊರ್ಪೆರು. ಕೆಲವರೇನು ಪ್ರತ್ಯಕ್ಷರುಡ್ಲ ಕನಪೆರು. ಇಂದೆಟ್ಟು ಬಾಬದಾದ ಮಲ್ಪೆರೆ ಸಾಧ್ಯ. ಇಂದೆಕ್ ಬಾಬಾ ಪನ್ಪೆರು ಬಹುಶಃ ಮೊಕಲ್ನ ಪಾತ್ರನೆ ಇಂಚುಂಡು. ಮಾತೆರ್ಲ ರಾಜಧಾನಿ ಆದುಪ್ಪುಜೇರು. ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ರಾಜಧಾನಿ ಮಾತೆರ್ಲ ಬೋಡು ಆಂಡಲ ಸಹ ಬಾಬಾ ತೆರಿಪೆರು. ಜೋಕ್ಲೆ ಧೈರ್ಯವನ್ನು ಬುಡೊಡ್ಚಿ ನಿಕುಲು ದುಂಬು ಪಾಯರೆ ಸಾಧ್ಯ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಜೊತೆ ಸದಾ ಸತ್ಯವಾದುಪ್ಪೊಡು. ಇತ್ತೆ ಒವ್ವೆ ತಪ್ಪಾಂಡ ಬಾಬರ್ದು ಮುಚ್ಚಿದ್ದೀಯರ ಬಲ್ಲಿ ಕಣ್ಣು ಲೇಪಲ ಕುದೃಷ್ಟಿ ಆವೊಂದು ಲೆಕ್ಕ ಸಂಭಾಲನೆ ಮಲ್ಪೊಡಾಪನು. ರಡ್ ಸದಾ ಶುದ್ಧ ನಶೆಪ್ಪಡು ಬೇಹದ್ದದ ಬಾಬಾ ಎಂಕ್ಲೆನು ಪತಿ ತೆರೆದು ಪಾವನೆರು ಮುಲ್ಲುರ್ದು ಪೂವಾದು ಮಲ್ತೊಂದುಲ್ಲೇರು. ಇತ್ತೆ ಎಂಕ್ಲೆಗ್ ಬಾಬನ ಕೈ ತಿಕ್ಕುದುಂಡು. ಇಂದೆತ ಆಧಾರಡ್ದು ಎಂಕ್ಲು ವಿಷಯ ವೈತರಣಿ ಸುದೇರ್ದು ಪಾರಾದು ಬುಡ್ಪ. ವರದಾನ ಶಕ್ತಿಶಾಲಿ ಬ್ರೇಕ್ದ ಮೂಲಕ ಸೆಕೆಂಡ್ ನಕಾರಾತ್ಮಕನು ಸಕಾರಾತ್ಮಕಡು ಪರಿವರ್ತನೆ ಮಲ್ಪನಂಚಿನ ಸ್ವಪರಿವರ್ತಕ ಭವ. ಏಪ ನಕಾರಾತ್ಮಕ
ಅತ್ತಂದ ವ್ಯರ್ಥ ಸಂಕಲ್ಪ ನಡಪುಂಡು ಅಪಗಾಯ್ತ ವೇಗ ಮಸ್ತ್ ತೀವ್ರವಾದಪ್ಪುಂಡು. ತೀವ್ರವಾದಪ್ಪುನಂಚಿನ ಸಮಯಡು ಶಕ್ತಿಶಾಲಿ ಬ್ರೇಕ್ ಪಾಡ್ದು ಪರಿವರ್ತನೆ ಮಲ್ಪುನ ಅಭ್ಯಾಸದ ಅವಶ್ಯಕತೆ ಉಂಡು. ಅಂಚಿನತಿ ಎರಡ ಏಪ ಬೆಟ್ಟದ ಮಿತ್ತು ಪೋನಗ ಸುರುಕು ಬ್ರೇಕ್ ಚೆಕ್ ಮಲ್ತೊನುವೆರು. ನಿಕುಲ್ನ ಉನ್ನತ ಸ್ಥಿತಿನ ಮಲ್ತೊಂಡ್ರೆ ಸಂಕಲ್ಪನು ಸೆಕೆಂಡ್ ಬ್ರೇಕ್ ಪಾಡ್ನಂಚಿನ ಅಭ್ಯಾಸನು ಜಾಸ್ತಿ ಮಲ್ತೊನ್ಲೆ. ಏಪ ನಿಕುಲ್ನ ಸಂಕಲ್ಪ ಅಂಚಿನ ಸಂಸ್ಕಾರ ಒಂಜಿ ಸೆಕೆಂಡ್ ನಕಾರಾತ್ಮಕಡ್ದು ಸಕಾರಾತ್ಮಕಡು ಪರಿವರ್ತನೆಯನ್ನು ಮಲ್ಪರು ಅಪಗ ಸ್ವ ಪರಿವರ್ತನೆದ ವಿಶ್ವ ಪರಿವರ್ತನೆದ ಕಾರ್ಯ ಸಂಪನ್ನ ಆದುಪ್ಪುಂಡು. ಸ್ಲೋಗನ್: ಸ್ವಯಂ ಪ್ರತಿ ಬೊಕ್ಕ ಸರ್ವ ಆತ್ಮರ ಪ್ರತಿ ಶ್ರೇಷ್ಠ ಪರಿವರ್ತನೆದ ಶಕ್ತಿನ ಕಾರ್ಯುಡು ಕನಪುನಂಚಿನಕುಲೆ ಸತ್ಯ ಕರ್ಮಯೋಗಿ ಆದುಲ್ಲೆರು. ಓಂ ಶಾಂತಿ.